Ini nama manpuga egg bel puri. Kami nencha manpuni bandu ತೂಕನಿ ಬನ್ನಿ. ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಕ್ಯಾರೆಟ್, ಲಿಂಬೆ ಪುಳಿ, ಖಾರದೆಣ್ಣೆ, ಮಸಾಲೆ ಕಡಲೆ, ಮುಂಚಿದ ಪುಡಿ, ಉಪ್ಪು, ಬೇಪದಿನ ತಿತ್ತಿ, ಟೊಮೆಟೊ, ಚರ್ಮುರಿ. ನೀರುಳ್ಳಿ, ಕ್ಯಾರೆಟ್, ಟೊಮೆಟೊ ನುನಿಕ್ಲೆಗೇತು ಬೋಡು ಐಕ್ ತಕ್ಕ ಪಾಡೊಲಿ ನಾನು ಅಂತೆ ಉಪ್ಪು ಪಾಡ್ಗ ಉಪ್ಪು ಚರ್ಮೂರೆಡು ಉಪ್ಪುನು ಐಕ್ ಒಂತೆ ಪಾಡ್ನ ಯಾವು ನಾನು ಪಾಡ್ಗ ಮುಂಚಿದೋಡಿ ಖಾರಾಗ ತಕ್ಕ ಪಾಡ್ನ ಅಂಡು ಮುಂಚಿದೋಡಿ ಪಾಡ್ನೆ ಐಕ್ ನಾನು ಪಾಡ್ಗ ತಾರದೆಣ್ಣೆ ಒಂಜಿ ಚಮಚ ಪಾಡ್ದ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. ನಾನು ಇತ್ತ ಕ್ಯಾರೆಟ್ ಪಾಡ್ಗ, ನೀರುಳ್ಳಿ ಪಾಡ್ಗ, ಟೊಮೆಟೊ ಪಾಡ್ಗ ನಿಕ್ಲೆಗ್ ಜಾಸ್ತಿ ಬೋಡಿತ್ತನ ಜಾಸ್ತಿ ಪಾಡೋಲಿ. ನಾನು ಅವೇನು ಸರಿಟ್ ಮಿಕ್ಸ್ ಮಂತದು ಅಂತೆ ಮುಂಚಿದೋಡಿ ಪಾಡ್ಗ ಉಪ್ಪುದ ಒಡಿ ಪಾಡ್ಗ ಅವೇನು ಮಾತ್ರ ಸರಿಟ್ ಮಿಕ್ಸ್ ಮನ್ಪುಗ. ನಾನು ಮಿಕ್ಸ್ ಮಂದದೇನೆ ಐಕ ಪಾಡ್ಗ ಲಿಂಬೆ ಪುಳಿ ನಿಕ್ಲೆ ಪುಳಿಗೆ ತಕ್ಕ ಪಾಡ್ನ ಅಂಡು ನಿಕ್ಲೆ ಪುಳಿ ಜಾಸ್ತಿ ಪೋಡಂಡು ಜಾಸ್ತಿ ಪಾಡಲಿ. ಮಸಾಲೆ ಕಡಲೆ ಪಾಡ್ಗ ತೆತ್ತಿ ಪಾಡ್ಗ ಬೇಪದಿನ ತೆತ್ತಿ ಅವೇನು ಮ್ಯಾಶ್ ಮನ್ಪೋಡು. ತೆತ್ತಿನ ಮ್ಯಾಶ್ ಮಂದದೇನೆ ಅವೇನು ಮಸಾಲದೊಟ್ಟಿಗೆ ಸೈಡ್ ಮಿಕ್ಸ್ ಮನ್ಪೋಡು. ಮಿಕ್ಸ್ ಮಂದದೇನೆ ಐಕ್ ಪಾಡ್ಗ ಚರ್ಮುರಿ 2 ಕಪ್ಪು ಪಾಡೊಂದುಲ್ಲೆ ಅವೆಲ್ಲ ಸೈಡ್ ಮಿಕ್ಸ್ ಮನ್ಪೋಡು. ಮಸಾಲದೊಟ್ಟಿಗೆ ಮಿಕ್ಸ್ ಆಯ್ನೆ ಐಕ್ ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡ್ದೈನೆ ಇತ್ತೆ ರೆಡಿ ಆಗ್ತದೆ. ನನ್ನ ಪ್ಲೇಟ್ಗೆ ಪಾಡ್ಗವೇನು ಚರ್ಮುರಿ ಎಂಚುಂಡು ಬಂದು ಕಮೆಂಟ್ ಮಂತದು ಪಲ್ಲ. ಥ್ಯಾಂಕ್ ಯು. ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪೊಚ್ಚು.